ಅದು ತುಳನಾಡ ಕಟ್ಟಡು ಪರಶುರಾಮ ಸೃಷ್ಟಿಡು ಆಕೆಗೆ ಆಪುಡು ನಾಗಮಂಡಾಲ ಬ್ರಹ್ಮರಿಗಾಪುಡು ಬ್ರಹ್ಮಮಂಡಾಲ ಉಲ್ಲಾಯಕ ಮರ ಏರ್ದು ಬಂಡಿಡು ಬಲಿನೆ ಮಂಡಲಾದಿ ಮಾಯಗೆ ಚಂಡಿಕಾಯಾಗ ದೇವರಿಗೆ ಕೊಡಿಯೇರೊಂದು ವೈಪು ನಂಚಿತ್ತಿ ರಥೋ ಸಾಂಡಲ ಬಲಿಕ್ ಬಲಿ ಪೂಜೆ ಕಟ್ಟೆ ಕಟ್ಟೆ ಪೂಜೆ ಕೆರೆಕ್ ಕೆರೆ ಜಲಕ ಪೂಜಾ ಬೋಂಡಲ ಬಡಕಾಯಿ ಬಾರ್ಕೂರುಡು ಬದಿನ ತನಕಾಯಿ ನೀಲೇಶ್ವರ ಗಡಿ ಮುಟ್ಟದ ಪ್ರಕಾರವಾದ ಮಾಡೊಂದು ಗಜಕಂಬ ಏರೊಂದು ಚಪ್ಪಾರ ವೈಪೊಡು ಕೊಡಿ ಕಟ್ಟೋಡು ಬಲ್ಲೋಲಿ ಬರೆವಡು ಚಕ್ಕ ಕೋಪಡು ಕಕ್ಕರ ಒಂಜು ಮರಡ್ಡು ನೇಮದ ಕಟ್ಟುನಿಕಲ ಅಪ್ರಕಾರವಾದ ವರವಾರಗಾದು ಮತ್ತೊಂದು ದೈವಸ್ಥಾನ ಬಿಡೊಂದು ದೇವರಿಗೆ ಮಂಗಲಾಜವನೊಂದು ಸಾವಿರಾರು ಬುಲ್ಲಿ ಬಂಗಾರ ತಾಂತೆ ಬೋಂಡಲ ಕಂಚಿ ಕಡುಮುಟ್ಟು ತರಕ್ ತರಪುದೆ ಬೆರಿಕ್ ಬೆರಿಪುದೆ ಮಲ್ತೊಂದು ಏರಿ ಭಾವನೆ ಏರೊಂದು ಸಾಧಿಡೆ ಸಾಧಕ ಬೀದಿರೆ ವಿಧಾನ ಮಲ್ತೊಂದು ಹತ್ತು ಬಾರಪಾಡು ಬಾಕಿಸ್ಮಾರು ಮತ್ತೊಂದು ಏರಿಂಚಿತ್ತಿ ಕುಂತಾಲಕು ಬಲತ್ತ ಕಾರ್ಬಾರ್ದು ಬಕ್ಕೊಂದು ಕುಟ ಮತ್ತರ್ ವಶಾನಂಚಿತ್ತಿನ ಸತ್ಯ ಧ್ರುವಾರಗಾದು ಲಪ್ಪನಂಚಿತ್ತಿನ ಪಡಿಯರಿ ಕೊರ್ಪನಂಚಿತ್ತಿ ಎಣ್ಣೆ ಪೂಲ್ಯ ಮೀನಂಚಿತ್ತಿ ಶುದ್ಧ ಜಲಕದ ನೀರು ಬಾಲ್ಯ ರೂಪಡು ಗಗ್ಗರ ದಿಚ್ಚಡು ಮತ್ತೊಂಡ ಕೈ ಸನ್ನೆಡು ಬಾಯಿ ಸನ್ನೆಡು ನಾಲ್ಕು ಕೋಡಿದ ದೈವ ದೇವರೇ ಸೊಲ್ಮೆ ಸಂದೊಂದು ರಾಮಗೂ ಬತ್ತಿರ ಗುಳ್ಳ ಬಣ್ಣಿಚಿತ್ತನ ಬಲುವಾಶಂ ಕೊರ್ಪಡು ಸಿರಿಕುಟ್ಟು ಶೃಂಗಾರ ಒಂದು ಉತ್ತಾರೊಡ್ಡಿಗಲೆ ಕಟಿ ಭೈರವ ರೂಪೋ ನೇಮೂಲಿ ಪುಂಚಿತ್ತಿನ ಗಲಿಗೆ ಮಯಗರ ವಿಷಗಲಿಗೆ ಅಮೃತ ಗಲಿ ಅಂಕಲಿ ಬಿಂದಾರ್ಗ ಬರಂದು ವಿಷಗಲಿಗೆ ತಿನ್ನ ಗರುಡ ವಾಹನ ಬಾಳು ನಮ್ರತ್ತ ಗಲಿಗೆ ಸ್ವಾಮಿಲ್ಲ ಭೂಮಿಲ್ಲ ಹೊಂದಾನಿಗೆ ಮಲ್ತೊಂದು ಮಾರ್ನಕಟ್ಟೆ ಮಾದೇವಿ ಕೊಲ್ಲೂರು ಮುಖಾಮಿಗೆ ಬಾದು ನೋವು ಬತ್ತೊಂದು ಉರಾಡುಲ್ಲಾದಿ ಬಪ್ಪನಾಡುಲ್ಲಾದಿನ ಧರ್ಮೋತ್ತರ ತಗ್ಗವದು ನೆಲಾದಿ ಕಟ್ಟೆ ನೆಲಾದಿನ ಉಲ್ಲಾದಿನ ಚಿತ್ತನು ಜಲಿ ಬಂದು ಉಡಾಯ್ ಮುಂದಾಲ ಕಿರೀಟಿ ನೆಲೆ ಹತ್ತುಗಡೆ ಮಂಜುನಾಥ ಸ್ವಾಮಿನ ಪಾದನು ಬತಂದು ಧರ್ಮರಾಜು ಉಲ್ಲಾಯನ ಚಿತ್ತನು ಜಲಿ ಬಂದು ಬೆಂಜಮಾರದ ಸತ್ಯ ಧರ್ಮನು ಮುದಿ ಬಂದು ಮೂಲದ ಬಪ್ಪರಿನ ಒಡಂಬಡಿಕೆ ಮಲ್ತೊಂದು ಕುಲಪತಿ ಕಂಬೆರ್ಲೆ ವಂದನೆ ಮಲ್ತೊಂದು ಎಡಬಲುಡಿ ನೆಲೆ ಅತಿ ಶಕ್ತಿಲೆ ಮಾತ ಭೇಟಿ ಕೊರೊಂದು ನಿಗಲ ಮೂಲ ಪೀಠದ ರಾಪನು ಬಿಡೊಂದು ಚೂರಗಟ್ಟು